ತುಳು ವನಾಡದ ತುಳು ಅಪ್ಪೆನ ಮೋಕ್ಕೆದ ಜೋಕ್ಲೆಗೆ ಒಡಲ ದಿಂಜಿನ ಸೊನ್ಮಿಲು ಯಾನ್ ನಿಕ್ಲನ ಸ್ನೇಹಜೀವಿ ತಿರುಮಲೇಶ್ವರ ಗೌಡ ಕೆದಿಲ ಪುತ್ತೂರು ವಿಷಯದಾದ ಪಂಡ ನಮ್ಮ ಅಪ್ಪೆ ಭಾಷೆ ತುಳು ಭಾಷೆ. ಈ ನಮ್ಮ ಅಪ್ಪೆ ಭಾಷೆಗೆ ಮಾನಾದಿಗೆ ತಿಕ್ಕೊಂಡು ಬಂದು ಮಸ್ತ್ ಜನ ಮಸ್ತ್ ಸಮಯದಿಂಚಿ ಬೇಲೆ ಮಂತೊಂದಿಲ್ಲೇರು ಆಂಡ ಈ ನಿಕ್ಕಲ ಮಾನಾದಿಗೆ ತಿಕ್ಕತಿಚ್ಚಿ ಮಾನಾದಿಗೆ ತಿಕ್ಕೋಡು ಪಂಪಿನ ಉದ್ದೇಶದಿ ಒಂದು ಕೇರಳ ರಾಜ್ಯದ ತುಳುವೆರ್ನ ಒಟ್ಟು ಸೇರಿಗೆಡು ನುವೆ ಬರ್ಪಿನ 13 ತಾರೀಕು ದಾನಿ ಕಾಂಡೆ 5 ಗಂಟೆ ಇರ್ದು ರಾತ್ರಿ 16 ಗಂಟೆ ಮುಟ್ಟ ತುಳು ಟ್ವೀಟ್ ಅಭಿಯಾನ ನಡಪೆರ ಉಂಡು. ಹ್ಯಾಶ್ಟ್ಯಾಗ್ ತುಳು ಅಫಿಷಿಯಲ್ ಇನ್ KAKL ಪಂಪಿನ ಹ್ಯಾಶ್ಟ್ಯಾಗದೊಟ್ಟಿಗೆ ತುಳು ಟ್ವೀಟ್ ಅನ್ಕೋಡು. ನಮ್ಮ ಮಾತೆರ್ಲ ಈ ಅಭಿಯಾನಡು ಪಾಲ್ಪಡೆಕ ಅಂಚನೆ ನಮ್ಮ ಅಪ್ಪೆ ಭಾಷೆ ತುಳು ಭಾಷೆಗೆ ಸೊರ ಕೊರ್ಕ ಯಾನ್ ಟ್ವೀಟ್ ಮನ್ಪುವೆ ನಿಕ್ಲ ಮಾತೆರ್ಲ ಟ್ವೀಟ್ ಮನ್ಪುಲೆ ಎಂದು ಈ ಮೂಲಕ ಕೇನೊಂದುರ್ಲೆ. ಜೈ ತುಳುನಾಡು, ಜೈ ತುಳು ಅಪ್ಪೆ.